To my channel Nidhi's life. Sunday ನಿ ಬೋರಿಂಗ್ ಡೇ. ಉರು ಆಪುಂಡು ಭಯಂಕರ ಇಲ್ಲಡು. ನಿಕುಲು ಮಾತ ಎಂಚೊಲ್ಲರು? ಇನಿ ಕೊಕೊನೆಟ್ ಆಯಿಲ್ ಇನ್ ಮಂತೊಂದುಲ್ಲೆ. ಇಲ್ಲಡು ತಾರೆದೆಣ್ಣೆ ಎಂಚ ಮನ್ಪುನು ಪಂದ್ ನಿಕ್ಲೆಗ್ ಯಾನ್ ತೋಜ್ಪಾವೆ, ಬಲೆ. ಗನ್ವೀರ್ ತೂಲೆ, ಮುಲ್ಪ ದಾದ ಮಂತೊಂದುಲ್ಲೆ. ಗಬಿ, ದಾದ ಅನ್ಪುನೀರು? ಹಾಂ, ದಾದ ಅನ್ಪುನು? ಆ ಇಂದಾದೆಂದು ಇರು ಜೊತೊಂದಿನ ದಾದೆ ಇಂದಾದೆ? ಯಾ ಗೊತ್ತುಂಡು, ಗೊತ್ತುಂಡವು. ದಾ ತಿಂಪು ಇರು. ಆ ತಿಸ್ತಾ ಎನ್ ಖಾಲಿ ಚೂರು ಫಸ್ಟಿಗೆ ಮನ್ಪೆ, ಜಾಸ್ತಿ ಮನ್ಪುಜಿ. ದಾಯೆ ನನ್ನ ಲಾಸ್ಟ್ ಟೈಮ್ ದನೆ ಆಯಿಲ್ ಉಂಡು. ಸೊ ಫಸ್ಟ್ಗೆ ಕೋಕೋನಟ್ ಗ್ರೇಟ್ ಮಂದಿತ್ತೆ ಒಂಜಿ ಎಲ್ಯ. ಸೊ ಅವೇನು ಫಸ್ಟ್ ಗ್ರೈಂಡ್ ಮನ್ಪುಗ, ಸ್ಟಾರ್ಟ್ ಮನ್ಪುಗ. ಇತ್ತೆ ಫಸ್ಟ್ ಗ್ರೈಂಡ್ ಮನ್ಪುಗ. ಕೋಕೋನಟ್ ತಾರಾಯಿ ಪಾಡ್ದು ಗ್ರೈಂಡ್ ಮನ್ಪುಗ. ಒಂಚೂರು ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ. ಒಂಜಿ ರಡ್ಡ್ ಸರ್ತಿ ಅವೇನು ಗ್ರೈಂಡ್ ಮನ್ಪೊಲಿ. ನಿಕ್ಲೆಗ್ ಐತ ಪೇರ್ ದೆಪ್ಪೊಲಿ ರಡ್ಡ್ ಸರ್ತಿ. ಇತ್ತೆ ರಡ್ಡ್ ಸರ್ತಿ ದೆತ್ತೊಂದೆ. ಜಾಸ್ತಿ ನೀರು ಮಾತ್ರ ಪಾಡೊಂದು ಇಜ್ಜಾನು. ಚೂರು ನೀರು ಪಾಡ್ದು ಐತ ಪೇರ್ ದೆತ್ತೊಂದುಲ್ಲೆ. ಸ್ಕ್ವೀಸ್ ಮನ್ಪುನ. ನೆಕ್ಸ್ಟ್ ಕುಡೊರ ಸ್ಕ್ವೀಸ್ ಮನ್ಪುವೆ. ಟ್ರೈ ಮನ್ಪುಲೆ ಇಲ್ಲಡ್ ಮಾತೆರ್ಲ. ಪಿದಯ್ದು ಕನ್ಪುನೆಡ್ದ್ ಇಂಟ್ಲೆ ಇಲ್ಲಡೆ ಮನ್ಪೊಲಿ. ಚೂರು ಬೇಲೆ ಉಂಡು ಆತೆ, ಬಟ್ ಬಾಡಿಗೆ ಮತ್ತು ಸ್ಕಿನ್ನಿಗೆ ಮಾತ್ರ ಮಸ್ತ್ ಬೆಸ್ಟ್ ಇದು. ಸೊ ಇತ್ತೆ ಈತ್ ಗ್ರೈಂಡ್ ಮಂತಿತ್ತೆ. ಇಂದೆನ್ ಫರ್ಮೆಂಟೇಷನ್ಗೆ ದೀಪೆ. ಇಂಚ ಮಿತ್ತುಡ್ಲ ನಿಕ್ಲೆ ಇನ್ ಮಂತಿ ಪ್ಲಾಸ್ಟಿಕ್ ತೊಟ್ಟೆಡ್ ಗಟ್ಟಿ ಕಟ್ಟದು ಮುಲ್ಪ ಪಿದೈಡ್ಲ ದೀವೊಲಿ. ಬಟ್ ಯಾನ್ ಫ್ರಿಡ್ಜ್ ದೀಪೆ. ಒಂಜಿ 8 ಅವರ್ಸ್ ದೀವೊಡಾಪುಂಡು. ಸೊ ಚೇಂಜ್ ಮಂತ ನೆಟ್ ದೀಪೆ. ಸೊ ಓವರ್ ನೈಟ್ ದೀಂಡಲ ಓಕೆ. ಯಾನ್ ಓವರ್ ನೈಟ್ ದೀಪೆ. ಎಲ್ಲೆ ತೂತೆ ಮನ್ಪುಗ. ಸೊ ಮೆಲ್ಲ ದಿಪ್ಪೊಡು ಕ್ರೀಮ್. ಯಾನ್ ಚೂರೆ ದೆತ್ತೊಂದಿನಿ. ಸೊ ನಿಕ್ಕುಲೊಂಜಿ ಮೂಜಿ ನಾಲ್ ದೆತ್ತೊಂದು ಒಂಚೂರು ಜಾಸ್ತಿ ಆಪುಂಡು. ಮಿಕ್ಸ್ ಆಪುಂಡು. ಪೇ ನೀರು ತಿರ್ತಿರ್ದು ತುಲೆ. ಈ ಒಂದು ಲೈಟ್ ತಿಕ್ಕಣೆ ಎಂಕ್ ಒಂಚೂರು ಮೆಲ್ಲದಿಲ್ಲ. ಸೊ ತಿರ್ಗಾವಂದು ಇಪ್ಪುಲೆ ಮಸ್ತ್. ಒಂಜಿ ಯಾನ್ ಒಂಜಿ 20 ಮಿನಿಟ್ಸ್ ಮುಟ್ಟ ಇಂಚೆನೆ ಸ್ಲೋ ಸಿಮ್ಮಡ್ ದೀದ್ ಮಸ್ತ್ ಇನ್ಮಂದೆ ತಿರ್ಗಾದೆ ಫುಲ್. ಸೊ ನಿಕುಲ್ಲ ಅಂಚನೆ ಒಂಚೂರು ಮನ್ಪುಲೆ. ಅವು ಆಯಿಲ್ ಬುಡೊಂದು ಬರ್ಪುಂಡು, ಅಪ ಗೊತ್ತಾಪುಂಡು ನಿಕ್ಲೆ. ಫುಲ್ ಅವು ಬ್ರೌನ್ ಆಪುಂಡು. ವೈಟ್ ಇತ್ತಿನ ತಾರಾಯ್ದ ಇಂದು ಪೇರುಂಡು. ಅವು ಫುಲ್ ಒಂಥರ ಬ್ರೌನ್ ಬ್ರೌನ್ ಬರ್ಪುಂಡು. ಒಂಜಿ ದಾದ ಪನ್ಪೆರ್, ಪೊಡಿ ಪೊಡಿ ತಲಕ ಆಪುಂಡು. ಆತ್ನೇಟ ನಿಕುಲು ಫುಲ್ ಅವೆನ್ ಬಾಯ್ಲ್ ಮನ್ಪುಲೆ. ಮಸ್ತ್ ಎಡ್ಡೆ ಇಂದು ಬರ್ಪುಂಡು, ಪರಿಮಳ ಅವ್ವೆ ಉಪ್ಪುಂಡು, ಹೆಲ್ದಿಲ. ಇತ್ತೆ ಆವೊಂದು ಬೈದಂತೆ ಒಂಚೂರು ಚೂರು ಆವೊಂದು. ಎಕಡೆ ಒಂಚೂರು ಜಾಸ್ತಿ ಇತ್ತಂಡ ಇತ್ತೆ ಮಸ್ತ್ ಕಮ್ಮಿ ತೋಜೊಂದುಂಡು. ಅಂಚೆನೆ ನಲ್ಲ ಫ್ರೈ ಮಂತ ಅನಗ ಅನಗ ಐಡ್ಲ ಕಮ್ಮಿ ಆವೊಂದುಂಡು, ತೋಜೊಂದು ಇಪ್ಪರ್ಲ. ಒಂಚೂರು ಚೂರು ಲೈಟ್ ಬ್ರೌನ್ ಆವೊಂದು ಬೈದದ್ ಮುಲ್ಪ ಸೈಡ್ ಫುಲ್. ಅವೆನ್ ಗಟ್ಟಿ ಆವೊಂದ್ಲಕ ತೂವೊನ್ಲೆ ಪಂಡ ಅಂಟುನು ಒರ ಪ್ಯಾನ್ಗ್. ಅವೆನ್ ಮಾತ ಸರಿ ತೋಂದಿತ್ತೆ ಕಮ್ಮಿ ಡ್ರೈ ಆವೊಂದು ಬೈದನ್ ತೂವೊಂದಿಪ್ಪರ್. ಸೈಡ್ ಆಯಿಲ್ ಉಂಡು, ಬಟ್ ಅವು ತೋನ್ ತೋಜು ತೋಜೊಂದಿಜ್ಜಿ ಕ್ಯಾಮರಾಡ್. ಇತ್ತೆ ತೋಜ್ಪಾವಿರುತ್ತೆ ನಿಕ್ಲೆಗ್ ನೆಕ್ಸ್ಟ್ ಆಯ್ತಾ. ಆಯಿಲ್ ಬುಟ್ಟಿನ ತೋಜ್ಪಾವೆ ನಿಕ್ಲೆಗ್. ಎಂಕ್ ಒಂಜಿ ಖಾಲಿ ಒಂಜಿ ಲೋಟೆದ ತಿಕ್ಕುದು ನಾತೆ. ನೆಟ್ ಒಂಜಿ ತಾರಾಯ್ಡ್ ನಿಕ್ಲೆಗ್ ಒಂಚೂರು ಜಾಸ್ತಿ ತಿಕ್ಕು. ಒಂಜಿ ಮೂಜಿ ನಾಲ್ ತಾರೆದ ಮಂತನ ಒಂಚೂರು ಜಾಸ್ತಿ ನಿಕ್ಲೆಗ್ ತಿಕ್ಕು. ಸೊ ಟ್ರೈ ಮನ್ಪುಲೆ ಇಲ್ಲಡ್. ಏರ್ ಮಾತ ನಲ್ಲ ಟ್ರೈ ಮನ್ಸರ್ ಟ್ರೈ ಮನ್ಪುಲೆ ಇಲ್ಲಡ್. ಬೆಸ್ಟ್ ಸ್ಕಿನ್ ಬೊಕ್ಕ ಅವು ದಾದ ಒರಿದ್ ನಾವೇ ನಿಕ್ಲೆ ತಿನೊಲಿ, ಅವು ಬಾಡಿಗ್ಲ ಎಡ್ಡೆ ಮಸ್ತ್ ಟೇಸ್ಟ್ ಲ ಆಪುಂಡು. ಸೊ ಆವೊಂದು ಬತ್ತನ ತೂಲೆ. ಸೊ ಆಯಿಲ್ ರೆಡಿ ಆತಂದು ತೂವೊಂದಿಪ್ಪರು.